ಸೊ ಹೆಲೋ ಫ್ರೆಂಡ್ಸ್, ನಮ್ಮೈತೆ ಮೂಲ ಮಾತಿರ್ಲ ಬೈದ ಎನ್ನ ಆಂಟಿನ ಚಾನಲ್ ವಿಲೇಜ್ ಸ್ಟಾರ್ ಹರ್ನಿಜಯಂತ್. ಸೊ ಬೇಸಿಕಲಿ ನಮ್ಮ ಇನಿ ಮಾತ ಮೂಲ ಜಮ ಆತ ಇನಿ ಎಂಕುಲು ಬೈದ ಒಂಜಿ ಲೈಕ್ ಜಾತ್ರೆಗೆ ಬೈದ ಎಂಕುಲ್ ವಾಮನ ಪದವಡು ವಾಮದ ಪದವಾಗ ಎಂಕುಲ್ ಬೈದ ಕೊರಂಟ ಬೆಟ್ಟುಡು ಇನಿ ಜಾತ್ರೆ ಮೂಜಿ ಜನತ್ತ ಜಾತ್ರೆ. ಸೊ ಇತ್ತೆ ಎಂಕುಲ್ ಒಂಜಿ ಹೋಟೆಲ್ ಬೈದ ಎಂಕುಲ್ ಮೂಲ ಒಂಜಿ ಹೋಟೆಲ್ ಬೈದ. ಸೊ ಎಂಕುಲ್ ಮಾತೆರ್ಲ ಲೈಕ್ ಟೋಟಲ್ ಎಂಕುಲ್ ಎಡ್ಮ ಜನ ಉಲ್ಲ ಇನಿ.
ಹಾಯ್ ನಮಸ್ತೆ ಎಂಚೊಲ್ಲರು ಮಾತೆರ್ಲ ಹುಷಾರಿಲ್ಲರತ್ತೆ ಎಂಚೆತ್ತಂಡು ಕೋಲ ಪಾರ್ಟ್ 1 ಇಡ್ಲ ಪಾಡ್ದ ನಿಜವಾದ ಒಂಜೇ ದಿನ ಆತಿನ ಕೋಲ ಮಾತ ಎಂಕ್ಲು ಒಂಜಿ ದಿನ ಮಾತ್ರ ಇತ್ತೀನಿ ಎಂಕ್ಲು ಬೈದ ಪಾಡೆ ಅಂಚ ಒಂಜಿ ದಿನದ ಫುಲ್ಲು ಮಾತ ಒಂಜೇ ಲಾಗ್ಡ್ ಪಾಡರೆ ಆಪು ಜೊತೆ ಹೆವಿ ಆಪುಂಡದೆ ಅಂಚೆನ ಪಾರ್ಟ್ 2 ಮಲ್ತದೆ ಪಾರ್ಟ್ 1 ಪಾರ್ಟ್ 2 ದಯಮಲ್ತು ಮಾತೆರ್ಲ ಈ ವಿಡಿಯೋಸನ್ನು ಓಲ್ಲ ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ತುಲೆ ದೇವೇರ್ನ ಕೃಪೆಗೆ ಪಾತ್ರರಲ್ಲೇ ಬೊಕ್ಕ ಎನ್ನ ಚಾನಲ್ಗಳ ಸಪೋರ್ಟ್ ಮಲ್ಪಲೆ ಇಂಚೆನೆ ಮೋಕೆ ಪಡು ನನ ಬರ್ಪಿನ ಬೇತೆ ಬೇತೆ ಲಾಗ್ಗಳ ನಿಕ್ಕಲು ಇಂಚೆನೆ ಸಪೋರ್ಟ್ ಮಲ್ತೊಂದು ಬರೋಡು ಇಂಚೆನೆ ನಿಕಲ್ನ ಮೋಕೆದ ಅರಿನಿಗೆ ಪ್ರೋತ್ಸಾಹ ಮಲ್ತೊಂದು ಬಲ್ಲೆ ಇಂಚೆನೆ ಮೋಕೆಲ್ಲ ಕೊರ್ಲೆ ಓಕೆ ಇನ್ನಿತ ಲಾಗ್ ನಿಕ್ಲೆ ಇಷ್ಟ ಆದ ಉಪ್ಪುಂದೇನುವೆ ದೇಪಂಡ ಮಸ್ತ್ ದೂರ ಉಪ್ಪುನಕಲೆಗೆ ಪೂರ ಇಂಚಿನ ಮಾತ ಈ ಕೋಲ ನೇಮ ಜಾತ್ರೆ ಪೂರ ತುಯ್ಯರೆ ತಿಕ್ಕುಜಿ ಅಂಚ ಮಾತೆರ್ಲ ಮಿಸ್ ಮಲ್ಪಂದೆ ನಮ್ಮ ತುಳುನಾಡದ ಒಂಜಿ ಕಲ್ಚರ್ನ ಬುರ್ದು ಕೊರಂದೆ ನಮ್ಮ ಫಾರಿನ್ ಉಪ್ಪಡು ತುಪ್ಪಿದೈರು ಉಪ್ಪಡು ಓಲ್ಲ ಉಪ್ಪಡು ಆಂಡ ನಮ್ಮ ಉಪ್ಪು ಭೂಮಿದ ಮಿತ್ತೈತೆ ಅಂಚ ನಮ್ಮ ದೇವರೆಲ್ಲ ನಮ್ಮ ಮದಪರೆ ಅಪ್ಪುಜಿ ಅಕುಲು ಇತ್ತಿನೇಡ್ತಾರ ಅವರ ಅಕಲ್ನ ಕಾರ್ಣಿಕ ಇತ್ತಿನೇಡ್ದ ಅವರ ನಮ್ಮ ಎಂಚಿನನೇ ತಪ್ಪು ಮಲ್ಪಡು ಐಕೊಂಜಿ ಮಾಪು ಕೊರೊಂದು ಐಕೊಂಜಿ ಗೊತ್ತಿತ್ತದಿಲ್ಲ ನಮ್ಮ ತಪ್ಪು ಮಲ್ತೊಂದು ಉಪ್ಪು ಲೈಫ್ಡು ಆಂಡ ಅಂಚಿನ ಮಾತ ದೇವೇರ್ನಕುಲ್ಲ ಮಾಪು ಕೊರ್ಜೇರ್ಡಲ್ಲ ಈ ದೈವ ದೇವೇರ್ನಕುಲು ಉಂಡತೆ ಮಾಪು ಕೊರ್ಪೇರು ಒಂಜಿ ಪ್ರಕಾರ ದೇಪನಡೆ ಹೆಂಗೆ ಗೊತ್ತಿತ್ತಿನ ಪ್ರಕಾರ ನಮ್ಮ ಎಂಚಿನನೇ ಮಲ್ಲ ತಪ್ಪು ಮಲ್ಪಡು ದೈವದ ಎದುರುಡು ಹೊರ ತರೆ ಬಗ್ಗಾದು ಉಂತಿಯೇಡ ಸತ್ಯವಾದಿಲ್ಲ ವಾ ದೈವಲ್ಲ ನಮ್ಮ ಕೊಂಚ ಮಾಪು ಕೊರ್ಪನೆ ನಮ್ಮ ತುಳುನಾಡು ಅಂಚಿನ ಒಂಜಿ ಕಾರ್ಣಿಕದ ದೈವಲುಲ್ಲ ಯೋತೆ ಪವರ್ಫುಲ್ಲು ಉಪ್ಪುನಂಚಿನ ದೈವಲುಲ್ಲ ನಮ್ಮ ಮಲ್ತಿನ ತಪ್ಪುಗು ಮಾಪು ಕೊರ್ಪಿನಂಚಿನ ದೈವಲು ನಮ್ಮ ತುಳುನಾಡು ಉಪ್ಪುನತ್ತಂದೆ ಬೇತ ಓಲ್ಲ ತಿಕ್ಕಂದು ಐಕ ಮನ್ಪಿನಿ ಆಯ್ನಾತ್ ಇಂಚಿನ ಈ ವಿಡಿಯೋಸನ್ನು ಪೂರ ತೂಲೆ ನಿಕಲ್ನ ಜೋಕ್ಲಿಗಳ ಕಲ್ಚರ್ದ ಬಗ್ಗೆ ನಮ್ಮ ತುಳುನಾಡದ ಬಗ್ಗೆ ಒಂಜಿ ಪರಿಚಯ ಮಲ್ತೋಂದು ಬಲ್ಲೆ ಖಾಲಿ ಫಾರಿನ್ ವೆಸ್ಟರ್ನ್ ಕಂಟ್ರಿನಿಂದ ಒಂದು ಕಲ್ಚರನ್ನು ಪೂರ ಕಲ್ಪ ಒಂದು ಪೋಂಡ ದಾಲ ಪ್ರಯೋಜನ ಇಜ್ಜಿದೆ ಪಣ ನಮ್ಮ ಪಿದೈಡು ಉಪ್ಪು ನೆಟ್ಟ ಓಕೆ ಆಂಡ ಬತ್ತದ ನಮ್ಮ ಉಪ್ಪುಡು ನಮ್ಮ ಇಂಡಿಯಾಡೆ ನಮ್ಮ ದೇಶೋಡೆ ಉಪ್ಪುಡು ನಮ್ಮ ತುಳುನಾಡು ಬತ್ತುಂಡ ತುಳುನಾಡದ ಕಲ್ಚರ್ಲ ನಮ್ಮ ಕಲ್ತನ್ನ ನಮ್ಮ ಜೋಕುಲು ಪಿರಾವುಡು ಅಕಲ್ನ ಜೋಕುಲೆಗು ಪುಟಿನ ಜೋಕುಲೆಗೆ ಅಕುಲು ಐತ ಬಗ್ಗೆ ಮಾಹಿತಿ ಕೊರೊಂದು ಬರ್ಪೇರು ನಮಯಪ್ಪ ನಮ್ಮ ಜೋಕುಲೆಗೆ ಐತ ಬಗ್ಗೆ ಮಾಹಿತಿ ಕೊರ್ಜನ ಅಡೆಗೆ ಕಟ್ಟಾಪುಂಡು ಐಕೋಸ್ಕರ ನಮ್ಮ ತುಳುನಾಡು ಏತ್ತು ವಿಶೇಷವಾಯಿನಂಚಿನ ಏತ್ತು ಬಗೆತ್ತ ಒಂಜಿ ವಿಧವಾಯಿನಂಚಿನ ಬೇತೆ ಇತ್ತೆ ನಮ್ಮ ಹಿಂದುಲ್ನೆಟ್ಟು ಕ್ರಿಶ್ಚಿಯನ್ ಮುಸ್ಲಿಮು ಪೂರೆಲ್ಲ ಒತ್ತೀರಿ ಯಾನ್ ಮಾತ ಜಾತಿ ಪನ್ಪುಜಿ ಅಕಲ್ನ ಕಲ್ಚರ್ಡ್ ಅಕಲ್ನ ಸಂಪ್ರದಾಯ ಉಪ್ಪುಡು ಏರ್ಲಾತಿ ಯಾನು ತುಳು ಜನಕ್ಕೆ ಪನ್ಪಿನತ್ತು ತುಳುನಾಡು ಏತೋ ವಿಧವೈನ ಏತೇ ಜಾತಿ ಧರ್ಮಲುಲ್ಲ ಮಾತೆರೆಗ್ಲ ಪನ್ಪಿನ ಒಂಜೆ ನಿಕಲ್ನ ಧರ್ಮನು ನಿಕಲ್ನ ಸಂಸ್ಕೃತಿನ ನಿಕಲ್ನ ಜೋಕ್ಲೆಗ್ ಪ್ಲೀಸ್ ಪರಿಚಯ ಮಲ್ತೋಂದು ಉಪ್ಪುಲೆ ಬುರ್ದು ಬಿಡಡೆ ಹಿರಿಯರ್ನಕ್ಲೆಗ್ ನಮ್ಮ ಎಂಚ ಉಪ್ಪೋಡು ಹಿರಿಯರ್ನ ಅಕಲ್ನ ಒಟ್ಟಿಗೆ ಅಕಲಿಗೆ ಎಂಚ ತರೆ ಬಗ್ಗದು ಉಪ್ಪೋಡು ಅಕಲೆ ಎಂಚ ಮರ್ಯಾದೆ ಕೊರೋಡು ಪೂರ ನಿಕಲ್ನ ಜೋಕ್ಲಿಗೆ ಪಣೋಂದು ಬಲ್ಲೆ ಓಕೆ ಈ ಲಾಗ್ ನಿಕ್ಲಿಗೆ ಇಷ್ಟ ಆದ ಎನ್ನುವೆ ಪ್ಲೀಸ್ ಮಾತೆಲ್ಲ ಲೈಕ್ ಮಲ್ಪುಲೆ ನಿಕ್ಲಿಗೆ ಇಷ್ಟ ಅಂಡ ಶೇರ್ ಮಲ್ಪುಲೆ ಬೊಕ್ಕ ನಿಕಲ್ನ ಜೋಕ್ಲೆಗೆ ಈ ವಿಡಿಯೋಸನ್ನು ನಿಕ್ಲು ಪರಿಚಯ ಮಲ್ತೋಂದು ಉಪ್ಪುಲೆ ಎನ್ನ ವೀಡಿಯೋಸ್ ಮುಂದೆ ಪನ್ಪುಜೆ ಇಂಚಿನೇ ಅನೇಕ ವೀಡಿಯೋಸ್ಲು ಬರ್ಪ ಅವೇನು ನಿಕಲ್ನ ಜೋಕ್ಲೆಗೆ ಎಡ್ಡ ಮಾಹಿತಿಲೇನು ನಿಕಲ್ನ ಜೋಕ್ಲೆಗೆ ತೊಜಪೋಂದು ಉಪ್ಪುಲೆ ಮಾಹಿತಿನ ಕೊರೊಂದು ಉಪ್ಪುಲೆ ಓಕೆ ಇನ್ನಿತ್ತಲಾಗಿಡೆ ಎಣ್ಣೆ ಮಲ್ಪೇವೆ ಲಾಂಗ್ ಆಗುಂಡು ಓಕೆ ಎಲ್ಲದಲ್ಲ ದಿಕ್ಕ ಟಟ್ಟ ಬೈ ಬಾಯ್ ಟೇಕ್ ಕೇರ್ ಇಂಚೆನೆ ಮೋಕೆ ಪಡು ಲವ್ ಯು